ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚುಲರ್ ಮಾತೆಲ್ಲ ಎಂಕ್ಲ ಮಸ್ತ್ ದಿನ ವಾಕಿಂಗ್ ಪೋಂದೆ ಯಾಲ್ನ ಬಂಗುಳ. ಸೊ ಇನಿ ಎಂಕ್ಲ ನೈಟ್ ವಾಕಿಂಗ್ ಪೋಂದುಳ್ಳ ಅದ ಬಂಗು ಅಂಚತೆ ಎಂಕ್ಲೇನ ಸುಮಾರು ದಿನ ಎಂಕ್ಲ ನಿಗ್ಲೆ ತೀರ ತಿಕ್ಕಂದೆ ಅಂಚ ಎಂಕ್ಲತ್ತೆ ಇತ್ತ ಎಂಕ್ಲ ಪಿರೈತೆ ಮುಳೆ ಪೋಂದೇ ಉಳ್ಳ ಯಾಲ ಬಂಗ್ಲ. ಬುಕ್ಕ ಮುರಣಿ ಮುರಂಜಿ ಮಳಲ್ಲ ಸಂಗತಿ ಆದತ್ತಂಡೆ ಒಂಜಿ ಇಲ್ಲಲ ಒಂಜಿ ಮರ್ಮಳೆ ಸಮ್ಮಳೆಗ್ ನೋತ್ತಲಿಗೆ ನೆಟ್ಟು ಇಟ್ಟದಂಡ ಈ ಒಂಜಿ ಒಂಜಿ ಕೋಲ್ಡ್ ಅಂದದ ಬಂಗು. ಸೊ ಅಂಚ ಪೂರ ಸಂಗತಿ ಆತಂಡಿದೆ ಅಂಚದ ಯಾನ್ಲ ಬಂಗುಲ ಐತದಲೆ ಮುಳೆ ತೋಗು ಪೋಂದುಲ್ಲ ಅದ ಬಂಗು. ಅಂಚತೆ ಬಂಗು ಇತ್ತೆ ನಡತೊಂದು ಪೋಂದುಲ್ಲಾಳು ಅಂದದ ಬಂಗು. ಭಯಂಕರ ಕತ್ತಲೆ ಬಂಗು, നമുക്ക് ഭയങ്കര മുള കത്തല കത്തലാവുന്നുണ്ട്. ಸೊ ಅಂಚದ ಎಂಕ್ಲದ ಮುಳೆ ಎದುರು ಪೋಂದುಲ್ಲ ರಡ್ಡು ಜನ ಎಂಕ್ಲ ಸಂಗತಿ ಅವನು ನಡ್ತೊಂದುಂಡು ದಿನಚರಿ ಎಂಕ್ಲ ದಿನಚರಿ ಇಂಚ ಈ ರೀತಿ ನಡ್ತೊಂದುಂಡು. ರಡ್ಡು ಜನ ಬೇಲೆ ಬಡ್ದು ಬತ್ತದು ವಾಕಿಂಗ್ ಹೋಗ್ಬಿಡು ರಡ್ಡು ಮುಂಚೆ ದಿನ ಫುಲ್ಲು ಫುಲ್ ಬ್ಯುಸಿ ಇತ್ತು ಅಂಗಳ. ಅಂಚದ ಎಂಕ್ಲೆಗ್ ಇದೇ ಬರಿಯರ್ನೇ ಟೈಮ್ ಈಗದಜಿ ಬೇಕ ಬತ್ತದ ಬೇಕ ಮುಗಿತ್ತು ಅಂತ ಅದ ಅಂಚ ಬರೋ ಸಂಗತಿ. ಬುಕ್ ಎಂಕ್ಲ ಬುಕ್ಕೊಂಜಿ ಯೂಟ್ಯೂಬ್ ಚಾನಲ್ ಪೇಮೆಂಟ್ ಆಲ್ರೆಡಿ ಬತ್ತಂಡು ಪಂಡ ಪೇಮೆಂಟ್ ಪಂಡ ಅಕೌಂಟ್ಗೆ ನನ್ನ ಕ್ರೆಡಿಟ್ ಆಗ್ತದೆ. ಸೊ ಐನ ಒಂಜಿ ವೈಟ್ ಸ್ಟುಡಿಯೋಡು ಆಲ್ರೆಡಿ ಅವು ತೋಜೊಂದುಂಡು ಪಂಡ ಈ ಸರ್ತಿ ಕಂಡಾಟೆ ಬತ್ತನೆ ಎಂಕ್ಲೆ ರಡ್ಡು ತಿಂಗಳು 50,000 ರೂಪಾಯಿ ಆಗ್ತದೆ. ಅದು ಹಂಗ ಒಂಜಿ 2 ರೂಪಾಯಿ ಆಯ್ತು. ಸೊ ಅಂಚೆಂಕಲ ಇಂಕಲ ಭಯಂಕರ ದೆಟ್ಟುಲ್ಲ ಅಂಚೆಂಕಲ ಬ್ಲಾಗೇ ಮಲ್ಪಡೆ ದಾನ ದಯಪಂಡ ಪಕ್ಕಡ ಉಳ ಮುಳೆ ಫೋನ್ ಎಂಕ್ಲೆ ಪೇಮೆಂಟ್ ಬರ್ಬಿಡದ. ಹಾಂ ಅದು ಹಂಗ ಮುಂಚೆ ಬರೋ ಸಂಗತಿ ಅದು ಎಂಕ್ಲೆ ಅಂಚೆ ಎಂಕ್ಲ ಐತೆ ಇತ್ತದಲ್ಲ ಎಂಕ್ಲೆ ಮಾಮೂಲಿ ಪ್ಲೇಸಿಗೆ ಎತ್ತಿ ಎಂಕ್ಲ ಮುರಡೆ ಬತ್ತೊಂದು ಬತ್ತೊಂದು ಎಂಕ್ಲೈತೆ ಮಾಮೂಲಿ ಪ್ಲೇಸಿಗೆ ಎತ್ತಿಯ. ಬೊಕ ಎಂಕ್ಲೆ ಬೇತದಲ್ಲ ಪನೀರ್ ಎಂಕ್ಲೆಗ್ ಮಲ್ಲ ವಿಷಯ ಇಜ್ಜಿ. ದಾನೆ ಯಾಲ್ನ ಬಂಗ್ಲ ಉಪ್ಪುನಗ ಏರಣ್ಣ ಮಲ್ಲ ಮಲ್ಲ ಜನಕ್ಕುಲು ನಮಕ್ ಪಾತೆರ್ದಲ್ಲ ಅದಂಗು ದಾಯ್ತಲ್ಲ ನಮಕ್ ದಾಯ್ತಲ್ಲ ವಿಷಯ ಪಾತೆರ್ದಲ್ಲಿ ಯಾಲ್ನ ಬಂಗ್ಲ ದಾಯ್ತೇನೆ ಪಾತೆರ್ನ ಅದಂಗು ಅದ ಅಂದಾತ ಬಂಗು ಬಂಗುನಾತ ಇಪ್ಪೊಲು ಗೊಬ್ಬು ಒಂದು ಬೊಕ್ಕ. ಓ ಅಂಚಾತನೆ ಇತ್ತೆ ಮುಲ್ಪದಲ್ಲ ಈ ಒಂಜಿ ಬಿಲ್ಡಿಂಗ್ ದಲ್ಪ ಉಲ್ಲ ಎಂಕಲ ನನ್ನ ಬೇಲೆದಾಳ ಕಂಪ್ಲೀಟ್ ಮಂತಿಜೆರ್ ಎಂಕ್ಲು ಬೇಕ ಅವಾಗ ಬಂಗು ಪಂಡದುತ್ತಲ್ಲ ಬೇಕ ಮಲ್ಪೆರ ಅಂಡದು ಸುದಾಳ ಆತ್ ಮಲ್ಲೆಡೆ ಬೇಲೆದಲ ರೈಸಜ್ಜಿಯರು. ಸೊ ಆ ಒಂಜಿ ವಿಷಯ ಅಂಚ ಉಪ್ಪಡು ಪ್ರತಿ ಎಂಕಲ್ನ ಮಾಮೂಲಿ ಪ್ಲೇಸಿಗೆ ಬತ್ತ ಎಂಕಲ ಮುಳಿಂಚ ಅದು. ಬೊಕ ಇತ್ತೆ ಭಯಂಕರ ದೊಂಬು ಅದ ಬಂಗು. ಇತ್ತೆ ಪಗೆ ಪಗೆಲ್ ಎಂಕ್ಲೆ ಕಂಡಪಟ್ಟೆ ದೊಂಬು ಪುಡು ದಾನೆಂದ ಪಂಡ ಆ ಒಂಜಿ ದೊಂಬುಡು ಎಂಕ್ಲೆ ಪೋಯರ ಆಪುಜಿ. ಅಂಚ ಬಂಗುಗು ಶೀತ ಪೂರ ಆಪುಂಡು ಅದ ಅಂಚ ಪೂರ ಸಂಗತಿ ಆತಂದಿತ್ತೆ. ಇತ್ತದಲ್ಲ ಎಂಕಲ ಸೀದಾ ಎಂಕ್ಲ ಮಾಮೂಲಿ ಪ್ಲೇಸ್ ಮಾಮೂಲಿ ಪ್ಲೇಸ್ ಪೋಂದಿಲ್ಲ ಎಂಕಲ ಎಟ್ಟು ಪೂರ ಪೋ ಪೋಂದುಲ್ಲ ಬಂಗುಳೆ ಅಲ್ಲ ತುಳು ಪೂರ ಜನಲ ಐಟು ದಿಟ್ಟಿ ಐಟು ದಿಟ್ಟಿ ವಾಕಿಂಗ್ ಪೂರ ಬರ್ಪೇರು ಅಂಚನೆ ಅದ ಬಂಗು ಯಾನ್ಲ ಬಂಗ್ಲ ಪೋಯಿನಂಚನೆ ಬರ್ಪೇರು. ಸೊ ತೆಂಕೊಳಕ್ಕೆ ಆಗಲ್ಲ ಈ ಒಂಜಿ ರೋಡ್ ದೋಗು ಪೋಂದುಲ್ಲ. ಸೊ ಅಂಚ ಪೂರ ಸಂಗತಿ ಆತಂಡು ಅದ ಇಂಚದ ಎಂಕ್ಲ ಎಲ್ಲ ಮಿನಿ ಎಲ್ಲ ಬೇಡ್ ಇಲ್ಲಡೆ ಪೋಂದುಲ್ಲ ಎಂಕ್ಲ ಊರುಗು. ಬಟ್ ಎಂಕ್ಲೆ ಒಂಜಿ ರೇಷನ್ ಕಾರ್ಡ್ದ ಚೂರು ಒಂಜಿ ತಂಬು ಒಂಜಿ ಪಾವಡಿಗೆ ಇಜ್ಜಿನ ಎಂಕ್ಲೆ ಅರೀಕಾಂದಿಗೆ ಎಂಕ್ಲ ಬಂಗುಲ. ಸೊ ಪಕ್ಕದ ಐತೆ ಅದ ಬಂಗು ತಿಕ್ಕನ ಅರಿನ ಬು ಬುಡ್ಪುಣ ದೇವಡದ ಪೋ ಪೋಪ ಒಂದು ಪ್ಲ್ಯಾನ್ ಅಂತ. ಬಟ್ ಖರ್ಚು ಸುಮಾರು ಉಂಡು ಎಂಕ್ಲೆ ಎರಡು ಜನಕ್ಕೂ ಅದ ಬಂಗು ಅಂದಾತ അതിനിಂಚಲ ಬಂತದ ಮತ್ತೆ ಪೋಯಿನ ಬತ್ತನ ನಮಕ್ ಚಾರ್ಜ್ ಇಂಚಲ ದೆಪ್ಪುಡ ಆಪುಂಡು. ಅಂಚ ಪೂರ ಸಂಗತಿ ಈಡು ಎಂಕ್ಲ ಎತ್ತಿಯ. ತೆಂಕ್ಲ ಮೈನ್ ರೋಡ್ಗೆ ಎತ್ತುಜ ಇಲ್ಲ ಮಾಮೂಲಿ ರೂಟ್ ಪೋಂದೇ ಇಲ್ಲ ಎಂಕ್ಲ ಬಯ್ಯದ ಪೊರ್ತನಗ ಮಸ್ತ್ ಖುಷಿ ಆಪುಂಡು ಎಂಕ್ಲೆ ಸೆಕೆ ಆಪುಜಿ ಬೊಕ್ಕ ದಾಲ ಆಪುಜಿ ಗಾಡಿದ ಸೌಂಡ್ ಬರೋದುಂಟು ಪಡ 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 ಸೌಂಡು. ಸೊ ಆಂಡ್ಲ ತೊಂದರೆ ಎಂಕ್ಲೆಗ್ ಎಂಕ್ಲ ಆತೆ ಎಂಜಾಯ್ ಮಂತದ್ದು ಪೋಂದುಲ್ಲ ಯಾನ್ಲ ಎನ್ನ ಬಂಗ್ಲ ಅದು ಬಂಗ ಅಂದತ್ತ ರಡ್ಡ್ ಜನ ಐತೆ ಮುಳೆಂಚಸುಲೆ ಸುಸ್ತಾಕೋನಿಲ್ಲ ಎಂಕ್ಲ ಕೆಲಸನೇ ಇಂದುವೆ. ಇತ್ತದಲ್ಲ ಒಂಚೂರು ಎದುರಿಗೆ ಪೋದಿಲ್ಲ ಎಂಕಲ ಈ ಈ ರೂಟಿಡನೆ ಮುಳೆಂಚದ ಪೋದಿಲ್ಲ ಎಂಕಲ. ಅಂತ ಬಂಗ ಮುಳು ದೋಗ ಪಾಯ ನಮ್ಮ ಅದಂಜು ವರ್ಷ ತುಳೆ ಎಂಕ್ಲದ ಎದುರುಗೆ ಪೋನಿಲ್ಲ ಮುಲ್ಪ ಮುಂಚದು ಇಲ್ಲ ಮೂಳೆ ಎಪ್ಪಡ ಪೋಪ ಈ ರೂಟುಡೆ. ಬಟ್ ಸುಮಾರು ದಿನ ಎಂಕಲ ಎಟ್ಟೆ ಪೋಂದೆ ಅಂಚ ಒಂಜಿ ರೌಂಡ್ ಪೋಪುಣ ಎಂಕಲ ಅಂಚ ಅದ ನಾಯಿ ನಾಯಿ ಪೂರ ಬರ್ಪುಂಡು ಅದ ನಾಯಿ ಕೊರಿತ ಬರ್ಪುಂಡು. ಏತು ನಾಯಿನುಳ್ಳ ಮಲ್ಲ ಮಲ್ಲ ನಾಯಿ ಬರ್ತದೆ ಪೆಟ್ಟಡಿರ್ತದೆ. ಸೊ ಅಂಕಲ್ ಅಂಚಿಗೆ ಅಂಚಿಗೆ ಪೋಪ ಅದು ನಮ್ಮನ ಪಕ್ಕಡೆ ಇಂದ ಅನ್ಪಣೆ ಬರ್ಚಿ ನಾಯಿ ಬರ್ತದೆ ಅಟ್ಯಾಕ್ ಅನ್ಪಣೆ ಹಾಂ ಎನ್ನ ಎಂಕ್ಲ ಬಂಗಳು ನಾಯಿ ರುಚಿನ ಬರ್ಚಿ. ಸೊ ಅಂಚದ ಎಂಕಲದ कितना सामान है ಬೇರೆ ವಾಪಸ್ ಎಂಕಲ ಪೋಂದುಲ್ಲ ಎಲ್ಲ ಬಂಗ್ಲ ಇಂಚ ಪೂರ ಸಂಗತಿ ಆತ ನಿಂತವು. ಓಕೆ ಎಂಕ್ಲೆ ಮಲ್ಲ ಇನಿ ಒಂದು ಇಜ್ಜಿ ಬಂಗ್ಲೈತೆ ಪನಿತು ಜೋರಾತಲ್ಲ ಅಳೆ ಅಪ್ಪನ ಫುಲ್ ಭಯಂಕರ ನೆರ್ಪುಣ್ಣ ಬೇಲೆ ಅಲೆ. ಸೊ ಇಂಚಿನ ಪೂರ ಸಂಗತಿ ಆತ ಎಂಕಲ ವಾಪಸ್ತಲೆ ಒಂಜಿ ರೌಂಡ್ ಹಾಕದು ಈ ರೋಡ್ನೇ ಪೋನುಲ್ಲ ಮುಳೆಂಚಾರು ಉದೋಗು ಪಂಡ ಎಂಕ್ಲ ಒಂಜಿ ಮಾಮೂಲಿ ಪ್ಲೇಸ್ಗೆ ಗಟೆಂಚಾದು ಗಟೆಂಚಾದ ಎಂಕ್ಲದ ಮರ್ತೋ ಪೋನುಲ್ಲ ಎಲ್ಲ ಬಂಗಲ. ಓಕೆ ಎಂಕ್ಲೆ ಬೇರೆ ಬೇರೆ ವಿಷಯ ಡಿಸ್ಕಷನ್ ಪಡ ನುತ್ತುಂಡು. ಬಟ್ ಎಂಕ್ಲೆಗ್ ಒರಿಯಗೆ ಡಿಸ್ಕಷನ್ ವರೆ ಎಡ್ಡೆ ಆಪುಜಿ ಅವು ಏರಣ ನಮ್ಮಟ ಜನ ಬೋಡಿತೀನಿ ಪಾತ್ರೆ ಅಂಚೆ ಇಂಚ ಅಂದು. ಸೊ ಮಲ್ಲಜ್ಜಿ ಎಂಕಲ ಎಂಕಲ್ನಾಥ ಪಂಡೊಂದು ಪೋವೊಂದುಲ್ಲ ಅಂಚ ಪೂರ ಸಂಗತಿ ಆತಂಡು. ಒಂಜಿ ಒಂಜಿ ಪೆಟ್ಟು ಮಲ್ತನ ಒಂಜಿ ಭಯಂಕರ ಒಂಜಿ ಆತಂಡು. ದಂಡ ಈ ಪರಬೇರ್ನ ಪೂರ ಕೆಲವು ಸರ್ತಿ ಏರ್ಲ ತೂಪುಜರು ಇಂಚ ಪೂರ ಆತನ ಅದ ಬಂಗು ಎಂಕಲದಲ್ಲ ಎಂಕಲ್ನ ಮಾಮೂಲಿ ಪ್ಲೇಸ್ಗೆ ಎತ್ಯ ಮುಳೆಂಚದ ಎಂಕಲ ಯಾಲ ಬಂಗ್ಲ ಪೋಂದೇ ಇಲ್ಲ. ಟಿಂಕಿಂಗ್ ಟಿಂಕಿಂಗ್ ಇದು ಸೌಂಡ್ ಬರೋ ಬರ್ಕೊಳದ ಎಂಕಲೈತೆ ಎಂಕಲ್ನ ಇಲ್ಲ ಬಂಗ್ಲ ತೆಲಿಕೆ ಆಗ್ತಾನೆ ಮಾಮೂಲಿ ಪ್ಲೇಸ್ ಬಂದಾಗ ಹಾಲು ಅಡ್ಡೆ ತೆಲಿಕೊಳ್ಳೋದು ಅದೊಂದು ತೊಲತ್ತೆ. ಸೊ ಎಂಕಲ್ನ ಪ್ಲೇಸ್ಗೆ ಎತ್ತಿ ಎಂಕಲದೆ ಪೂರ ಇನಿ ಇನಿ ಮುಲ್ಪ ಒಂಜಿ ಪೂ ಉಂಡು ಎಂಕಲ್ನ ಪಂಡ ಪನಿತ್ ಏರ್ಲ ಕೊಯ್ತು ಜರ ಅಂತ ಹೋಜುದು ಅದು ಒಂದು ಸುಮಾರು ಪೂ ಉಂಡಿಯಾ ಇನಿ ಎಂಕ್ಲೆಗ್ ಫುಲ್ ಮಲ್ಲ ಪೂ ತಿಕ್ಕಂಡು ಏಪಲ ಬಂಗು ಪೂ ತಿಕ್ಕುಜಿ ಮುಗುರೆ ತಿಕ್ಕುಂಡು ಅದೊಂದು ಇನಿ ಎಂಕ್ಲೆಗ್ ಒಂಜಿ ಪೂ ತಿಕ್ಕಂಡು ಎಂಕ್ಲೆಗ್. ಸೊ ಅಂಚ ಅದು ಮಲ್ಲ ಪ್ರಶ್ನೆದಲ್ಲ ಅಜ್ಜಿ ಅಂದಾತ. ಸೊ ಇತ್ತದಲ್ಲ ಎಂಕ್ಲ ಇಡೀ ಎಂಕ್ಲ ಎಂಡನ್ ಪೋಯಿನಿತ ವಾಕಿಂಗ್. ಓಕೆನಾ? ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತೆ, ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಎಂಕ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ ಐನಾತ್ ಶೇರ್ ಮನ್ಪುಲವ. ವ್ಯೂ ಭಯಂಕರ ಕಮ್ಮಿ ಉಂಡು. ಏಲ್ಲ ತೂಪುಜಿರ ನಲ್ಲ ಬಂಗುಲ್ಲ ಅದ. Okay, bye bye.